ಪ್ರಭಾ, ಪ್ರಭಾ, ನನನ ಒಂಜಿ ತಿಂಡಿ ರೆಡಿ ಆತಿಜ? ಕಾಂಡೆಡ್ದಿಂಚ ಒಂಜಿ ಬೊಟ್ಟ ನೀರ್ ಸಂತ ಪರ್ತಿಜಿ. ಮಾಮಿನಿಲ್ಲಡ್ ಉಂದೇ ಎಂಕ್ ನಿಕುಲು ಕೊರ್ಪಿನ ಮರ್ಯಾದಿ? ದಾದೆ ಉಂದು ಇರನ ಅಪ್ಪೆ ಇಲ್ಲ ಈರ್ ಕೇಂಡಿನ ಮಾತ ಕಾರ ಕೈತಲ್ ಕಂತ ಪಾಡ್ರೆ. ದಾಂದೆ ನಿಕ್ಲೆಗ್ ಮಾತ ಯಾನ್ ಮರ್ಮಯೆಂದ್ ಒಂಚೂರು ಮರ್ಯಾದಿಜ್ಜ? ಪ್ರಭಾ, ದಾದೆಗೆ ನಿನ್ನ ಕಂಡನಿಗ್? ದಾಲೆಜ್ಜಿ, ಅರೆ ಕಾಂಡೆರ್ದಿಂಚಿ ದಾಲ ತಿಂಡಿ ಕೊರ್ತಿಜಿಗೆ, ಐಕ್ ಬೊಬ್ಬೆ ಪಾಡೊಂದುಲ್ಲೇರ್. ದಾನಗೆ ಆಯ್ಗ್ ಒಂಚೂರ್ಲ ಕಾಪೆರ ಆಪುಜ? ದಾದ ಮಿಥುನು, ಒಂಚೂರು ನಿಕ್ ಕಾಪೆರಲ ಆಪುಜ? ಬೊಕ ದಾದ ಪಂದ ನಿಕ್ ಬೇಲೆ ಉಂಡು ಇಲ್ಲಡ್? ತಿನ್ಪಿನ ಉನ್ಪಿನ ಬೂರುನು ಅವ್ವೇ ಅತ ನಿಕ್ ಕಾಂಡೆರ್ದ್ ಬಯ್ಯ ಮುಟ್ಟ ಬೇಲೆ? ಕಾಂಡೆರ್ದಿಂಚಿ ತಿನ್ಪಿನ ಬೂರೊನ್ಲ ಅವ್ಲ ಒಂಜಿ ಬೇಲೆ ಮಾಮಿ. ಅಂದಂದ್, ಇಲ್ಲಡ್ ಬೇಲೆ ದಾಂತಿನ ಮರ್ಮಯೆ ಪೂರ ಸೀಂಟ್ದ್ ಕೊನೆಯಗೆ. ಇರೆಗ್ ಐಕೆ ಪನ್ನಿ ಅರ್ನ ಬಾಯಿಗ್ ಬೂರೊರ್ಚಿ ಪಂದ್, ಪನ್ನ ಕೇನುಜಾರ್. ಆಂಜೋವು ಆಯಿನಾಯೆ ಒವ್ವಾಂಡಲ ಬೇಲೆ ಮಲ್ಪೊಡಿಯೆ. ಏಪ ತೂಂಡಲ ಮಾಮಿ ಇಲ್ಲದ ಆಸ್ತಿಗ್ ಬಯಕುನತ್ತಾವೆ. ದಾದ? ಈತ್ ಮಲ್ಲ ಶ್ರೀಮಂತ ಇಲ್ಲದ ಮರ್ಮಯೆ ಬೇಲೆಗ್ ಪೋಪಿನ? ಊರ್ದ ಜನಕುಲು ಎನ್ನ ಬಗ್ಗೆ ದಾದ ಪಾತೆರೆರ್? ಒಂತೆ ಪ್ರಿಸ್ಟೇಜ್ ಮೈಂಟೇನ್ ಮನ್ಪೊಡು ಗೊತ್ತುಂಡ ನಿಕ್ಕ್? ಐಟ್ ಪೂರ ಪ್ರೆಸ್ಟೇಜ್ ದಾದೆಯೆ? ಕೆಲಸ ಎಲ್ಯ ಆವಡ್ ಮಲ್ಲ ಆವಡ್ ಆಂಜೋವು ಆಯಿನಾಯಗ್ ಒಂಜಿ ಕೆಲಸ ಉಪ್ಪೊಡಿಯೆ. ಬಲೆ ಬಲೆ ಮರ್ಮಯೆರೆ. ಹ್ಮ್ ಹ್ಮ್ ತಿಂಡಿ ತಿನ್ಲೆ ಬಲೆ. ಛೀ ತೂಲೆ ಇರೆನ್ ಏತ್ ತಿರ್ತ್ ಪಾಡ್ದ್ ಪಾತೆರೊಂದುಲ್ಲೆರ್ ಪಂದ್ ಇರೆಗಂತೂ ನಾಚಿಗೆ ಮಾನ ಮರ್ಯಾದಿ ದಾಲ ಇಜ್ಜಿ. ಇರೆಗ್ ಕೋಪ ರೋಷ ಪನ್ಪಿನ ದಾಲ ಇಜ್ಜ. ಕೋಪ ರೋಷ ಪೂರ ಇತ್ತ್ಂಡ ಯಾನ್ ನಿಕುಲ್ನ ಇಲ್ಲದ ಮರ್ಮಯೆ ಆದ್ ಬೈದುವೆನಾ? ಮಾತ ಎನ್ನ ಕರ್ಮ. ಪೋಲೆ ಮಾನ ಮರ್ಯಾದಿ ಇಜ್ಜಂದಿನಾರ್ ಪೋದು ತಿನ್ಲೆ. ಇರ್ನಲ ಒಂಜಿ ಜನ್ಮ ಥು. ಪ್ರಭಾ, ಪ್ರಭಾ, ಈ ದಾಯೆ ಬುಲಿಪುವ? ಬೊಕ ಬುಲ್ಪಂದೆ ದಾದ ಮನ್ಪೊಡು ಯಾನ್? ಇಂದೇ ಪ್ಲೀಸ್ ಈರೊಂಜಿ ಜಾಬ್ ತೂಲೆ ಇರೆಗ್. ಮುಲ್ಪ ಉಪ್ಪುನು ಬೊಡ್ಚಿ. ಬಾಡಿಗೆ ಇಲ್ಲ ಮಲ್ತುದು ಮುಲ್ಪರ್ದ್ ದೂರ ಪೋಯಿ ನಮ. ದಾಯೆ ಯಾನ್ ನಿನ್ನನ್ ಮದಿಮೆ ಆಪಿನೆಡ್ದ್ ದುಂಬೇ ನಿನ್ನ ಇಲ್ಲದಕುಲು ಕಂಡೀಷನ್ ಪಾಡ್ದಿತ್ತೆರತಾ? ಅಕ್ಲೆಗ್ ಇಲ್ಲದ ಮರ್ಮಯೆ ಆದ್ ಇಲ್ಲಡೇ ಉಪ್ಪೊಡು ಪಂದ್. ಪೋದು ಪೋದು ಇರೆಗ್ ಬುದ್ಧಿ ಪನೊಂದುಲ್ಲೆತ ಇರೆಗ್ ಪನ್ಪಿನ ಮಾತಾ ವೇಸ್ಟ್. ಪೋಲೆ ಪೋಲೆ ಮಾಮಿ ಮಲ್ತಿದಿನ ಉಂಡತ ಅವೆನ್ ನಿಂಗುದು ಜೆಪ್ಪುಲೆ. ಬಯ್ಯದ ಪೊರ್ತು. ಬಾಲೆ ಪ್ರಭಾ, ಒರ ಇಡೆ ಬಲ. ನಿನ ಕಂಡನಿ ಒಲ್ಲೆ, ಆಯನ್ ಒರ ಲೆಪ್ಪು. ದಾದೆ ಪೊಪ್ಪ ದಾದಾಂಡ್? ಇಂದೇ ಇಂದೇ ಪೊಪ್ಪ ಲೆತ್ತೊಂದುಲ್ಲೆರ್ ಒರ ಇಡೆ ಬಲೆ. ದಾದೆ ಮಾಮು ದಾನೆ ಲೆತ್ತಿನಿ? ಪ್ರಭಾ ದಿನೋಲ ಪನೊಂದಿತ್ತಲ್ ನಿಕ್ಕೊಂಜಿ ಇಂಕ್ಲೆನ ಕಂಪೆನಿಡ್ ಜಾಬ್ ದೆತ್ ಕೊರ್ಲೆ ಪಂದ್. ನಮಡ ಮಸ್ತ್ ಫ್ಯಾಕ್ಟರಿಲು ಉಲ್ಲತ, ಐಟ್ ಒಂಜಿ ಫ್ಯಾಕ್ಟರಿನ್ ತೂಪಿನ ಜವಾಬ್ದಾರಿನ್ ಈ ದೆತೊನು ಪಂದ್ ಯಾನ್ ಡಿಸೈಡ್ ಮಂತ್ದೆ. ಎನ್ನ ಈ ನಿರ್ಧಾರಗ್ ನಿನ್ನ ಅಭಿಪ್ರಾಯ ದಾದ? ಆತ್ ಮಲ್ಲ ಫ್ಯಾಕ್ಟರಿನ್ ತೂವೊನ್ನ ಅವ್ಲ ಯಾನ್? ಎನರ್ದಂತೂ ಆಪುಜಿ ಮಾಮು, ಬೇತೆ ದಾದಾಂಡಲ ಬೇಲೆ ಇತ್ತ್ಂಡ ಪನ್ಲೆ. ದಾದೆ ಇರೆಗ್ ಆತ್ ಮಲ್ಲ ಫ್ಯಾಕ್ಟರಿನ್ ತೂವೊನೆರೆಲ ಆಪುಜೆರಡ್ದ್? ನಿಜ ಪನ್ಲೆ ಇರೆಗ್ ಬೇಲೆ ಮಲ್ಪುನ ಮನಸ್ಸೇ ಇಜ್ಜತೆ? ಬೇಲೆ ಮನ್ಪುನ ಮನಸ್ಸ್ ಎಂಕ್ ಮಸ್ತ್ ಉಂಡು, ಆಂಡ ಆತ್ ಮಲ್ಲ ಫ್ಯಾಕ್ಟರಿನ್ ಪೂರ ತೂವೊನ್ರೆ ಎನರ್ದಂತೂ ಆಪುಜಿ. ಪ್ರಭಾ, ಯಾನ್ ನಿನ್ನ ಪಾತೆರಗಾದ್ ಆ ಜಾಬ್ ನ್ ಆಯಗ್ ಪಂಡಿನಿ. ನನ ಎನ್ನ ಕೈಟ್ ದಾಲಾ ಇಜ್ಜಿ, ಯಾನ್ ದಾಲಾ ಮಲ್ಪೆರಾಪುಜಿ. ಪದ್ಮ, ಪದ್ಮ, ಪದ್ಮ ಓಲುಲ್ಲ ಈ? ಛೀ ಇರ್ನಲ ಒಂಜಿ ಜನ್ಮನೆಯೇ. ಏತ್ ಪಂದ್ ಮಾಮಿನ ಇಲ್ಲಡ್ ಮಾಮಿನಕ್ಲೆನ ಹಂಗ್ಡ್ ಬದುಕುವರ್. ನಾಚಿಗೆ ಮಾನ ಮರ್ಯಾದಿ ಪನ್ಪಿನ ಇರೆಗ್ ದಾಲ ಇಜ್ಜ ಮಾತ ಬುಡ್ತಾರ ಈರ್. ಹ್ಮ್. ದದೆ ಪ್ರಭಾ, ಪ್ರಭಾ, ಪ್ರಭಾ. ಮನದನಿ ಕಾಂಡೆ. ದಾಂದೆ ದೂರ ಪಿದಾಡ್ದ? ಮದಿಮೆ ಆಯಿಬೊಕ ಕಂಡನ್ಯನ ಕಾಸ್ಡ್ ಬದುಕೊಡಿಯೇ. ಇಜ್ಜಿಂಡ ಸ್ವಂತ ಯಾನೆ ಬೆಂದದ ಬದುಕೋಡು. ಐಕೆ ಯಾನ್ ಡಿಸೈಡ್ ಮಂತೆ ಯಾನೇ ಜಾಬುಗು ಪೋಪೆ ಪಂದ್. ಬೊಕ ಈ ಜಾಬುಗು ಪೋಂಡ ಯಾಂದಾದ ಮನ್ಪೊಡು ಇಲ್ಲಡ್ ಕುಲೊಂದು? ಈರಿರ್ನ ಮಾಮುನ ಕಾಸುಡು ಬದುಕಲೆ. ಯಾನ್ ಯಾನೇ ಕೆಲಸ ಪೋದು ಬದುಕುವೆ. ಎನ್ನ ಅಪ್ಪೆ ಅಮ್ಮೆ ಅಣ್ಣೆ ಅತ್ತಿಗೆ ಏರ್ಲ ಎನ್ನ ಕಂಡನಿನ ದೂರುದು ಪಾತೆರ ಬಲ್ಲಿ. ಎನ್ನ ಜೋಕುಲು ಸಮೇತ ಎನ್ನ ಅಪ್ಪೆಲ್ಲದ ಕಾಸುಗು ಬಯಕೆರ ಬಲ್ಲಿ. ಐಕಾದ್ ಈ ನಿರ್ಧಾರ ಎನ್ನ. ಪ್ರಭಾ, ನಿಕ್ಕ್ ಈತ್ ಸ್ವಾಭಿಮಾನ ಉಪ್ಪುನಗ ಕಂಡನಿಯಾದ್ ಎಂಕ್ ಸ್ವಾಭಿಮಾನ ಇಜ್ಜಿ ಪಂಡ ಎಂಕ್ ನಾಚಿಗೆ ಆತದೆ. ನನ ಯಾನ್ಲಾ ಕೆಲಸಗ್ ಪೋದು ಬೆನ್ಪೆದೆ. ಯಾನ್ ಬೇಲೆಗ್ ಪೋದು ನಿನ್ನನ್ ಬೊಕ ಜೋಕುಲೆನ್ ಸಾಂಕುವೆ. ಕೆಲಸದಾಂತಿನ ಮರ್ಮಯ ಪನ್ಪಿನೆಡ್ದ್ ಬೆಂದುದು ತಿನ್ಪೆ. ಎಂಕ್ ಈ ಒಂಜಿ ಎಡ್ಡೆ ಬೆನ್ಪಿನ ಸಾದಿ ತೋಜಾಯ. ಪ್ಲೀಸ್ ಈ ಬೇಲೆಗ್ ಪೋಪೆ ಪನ್ಪಿನ ನಿರ್ಧಾರನ್ ಕೈ ಬುಡ್ಲ. ಆವಿಯೇ, ಇರೆಗೆ ಲಾಸ್ಟ್ ಗಂಡಲ ಎಡ್ಡೆ ಬುದ್ಧಿ ಬತ್ತನತೆ. ಆತೇ ಯಾವು ಇಂಕ್. ಬೆಂದದ ತಿಂಡಿಜಿನ ಬೆಡಿಕೆಡಿತ್ತಿನ ಕಾಸುಲ ಯಾವುಜಿ. ಕೈಕಾರ್ ಗಟ್ಟಿ ಉಪ್ಪುನೇಟ ಬೆಂದು ತಿನೋಡು. ನಮ ಏಪಗ್ಲ ಬೇತಕ್ಲೆಗ್ ದುನ್ನಾಯರ ಬಲ್ಲಿ. ನಿಕ್ಲೆಗ್ ಇಂಕ್ಲೆನ ಕತೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬರಿಟಿತ್ತಿನ ಬೆಲ್ ಬಟನ್ ಲಾ ಒತ್ತುಲೆ. ನನ ದುಂಬಗ್ ಕುಡೊಂಜಿ ಪೊಸ ಕತೆಟ್ ತಿಕ್ಕುಗ. ಜೈ ತುಳುನಾಡು.